ನಮಸ್ಕಾರ ಮಾತ್ರೆಗ್ಲ ಪಡಿಪಿರ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಲ್ಲ ಮೋಕಿಡ್ ಎತ್ಕೊಂಡ್ರೆ ಇನಿಯೊಂಜಿ ವಿಶೇಷವಾಯಿನಂಚಿನ ಈ ಜಾಗೆ ಬರ್ತದಲ್ಲ ಕಾರ್ನಿಕ ಮೆರೆಯಿನಂಚಿನ ಅಮರವೀರೆರ್, ತುಳುನಾಡದ ಅಮರವೀರೆರ್ ಕೋಟಿ ಚೆನ್ನಯೆರ್ ಇಪ್ಪುನಂಚಿನ ನೆಲೆ ಆಯಿನಂಚಿನ ಒಂಜಿ ಜಾಗೆ ಬೈದರ್ಕಳ ಗರಡಿ ಬೇಳ ನಮ್ಮ ಉಲ್ಲ. ಮುಲ್ಪ ಸಾನ್ನಿಧ್ಯದ ಬಗ್ಗೆಡ್, ಮುಲ್ಪ ಎಂಚ ಗರಡಿ ಉಂಡಾಂಡ್ ಪನ್ಪಿನ ವಿಷಯದ ಬಗ್ಗೆಡ್ ತೆರಿಯರುಲ್ಲ. ಪೋಯಿ ವಿಷಯನ ತೆರಿಯೊಡು. ವಿಡಿಯೋ ಇಷ್ಟ ಆಂಡ ಒಂಜಿ ಲೈಕ್ ಉಪ್ಪಡ್. ಅಂಚನೆ ಏರ್ ಮಾತ ವಿಡಿಯೋ ಸಬ್ಸ್ಕ್ರೈಬ್ ಮಲ್ತಿಜಾರ, ಐನಾತ್ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪುಂಡ ಕೇನೊಂದುಲ್ಲೆ. ಸೊ ವಿಡಿಯೋ ಮಾತೆರ್ಲ ಸಂಪೂರ್ಣವಾದ ವಿಡಿಯೋನ ತೂವೊಡು. ಅಂಚನೆ ಆಯ್ನಾತ್ ಶೇರ್ ಮಲ್ಪೊಡು. ಈ ವಿಷಯನ ಮಾತೆರೆಗ್ಲ ತೆರಿಪಾವೊಡು ಮನ್ಪುನ ನಿಕುಲು ಭಿನ್ನಯ ಮಲ್ತೊಂದುಲ್ಲೆ. ಬಂದರೆ ನಮ್ಮ ಬೈದರ್ಕಳ ಗರಡಿ ಬೇಳ ಮುಲ್ಪದ ಹೆಚ್ಚಿಗೆದ ವಿಷಯ ನಮಗೆ ತಿಳಿಯೋಸ್ಕರ ಸಂಕಪ್ಪ ಪೂಜಾರಿ ಬೇಳ ನಮ್ಮೊಟ್ಟಿಗೆ ಮುಲ್ಪದ ಪ್ರಧಾನ ಅರ್ಚಕರಾದ ಸೇವೆ ಮಂತೊಂದು ಪುನಂಚಿನಾರು. ನಮಸ್ಕಾರ. ಅವಾಗ ಏತ್ ಗರಡಿ ಮುಲ್ಪ ಅದು ಇಂಚಿ ಮಸ್ತ್ ವರ್ಷ ಆದ್ ಬಂತೇವೆ, ಕೆಲವೇ ವರ್ಷ ಆಯ್ನತ್ತೆ. ಅಪ್ಪ ಏತ್ ವರ್ಷ ಆಂಡ್ ಮುಲ್ಪ ಶುರು ಆದ್? ಸ್ವಲ್ಪ ನಾವು ಮೂಜನೇ ಸೈಡೆ ಅವರು ಪುನಃ ತೋಜಿ ಹಿಡ್ದವರು ಅಂಚೆ ಮಲ್ತೀವಿ. ನಾಲ್ನೇ ಸೈಡ್ ನೇಮ ಕೊಡೋದು, ನೇಮ ಕೊಡೋದು. ಗರಡಿ 2004. ಅವಾಗ 2003 ಮೂರು ಬಾರು ಇಪ್ಪೈನ ಬಾರು ಕೊಡ್ತೀವಿ. ಇತ್ತಿನ ಬಾರಿ ಕೊಟ್ಟಿದ್ದು. ಅವಲ ನಿಮ್ಮ ದಿನ ರಾಗ ಕೊಡ್ತೊಂದಿತ್ತು ಅಂಚೆ. ಆ ನೆಕ್ ನಮ್ಮನ್ನ ಹಿರಿಯರು ಕೊಡ್ದು ನಾನು ವಿಚಿತ್ರ ವಿಷಯ. ಆ ಊರು ಬೈದರ್ ಬತ್ತಿರ್. ಬರುವ ಸೂಚನೆ ನಾನು ಒಂದು ಅನುಭವ ಇಲ್ಲ. ನಾನು ಕೇಳಿ ಅಂತ ನನಗೆ ವಿಷಯ ಗೊತ್ತಾಂಡು ಇಲ್ಲಿಗೆ ಪೂರ್ತಿ ಅನ್ನ ಬಂದ ಆಗಮನ ಆದ. ಅಲ್ಲಿ ಅಕ್ಕಿ ಒಡೆದ ವ್ಯವಸ್ಥೆ ಅವಳು ಅಂತ ತಿಳಿದಾಗಲೇ ಬಂದೆ ಅಂತ. ಯಾನಿಜ್ಜಾನ ಐದು ಒಕ್ಕ ಹೊತ್ತು ಅಂದ. ಅವ ಬೇತನ ಬಾರಿ ಕೊಡ್ತಿದ್ದ ಮಾಡಿ ಇರು ಮುಲ್ಪ. ಯಾನಿಜ್ಜಾನ ಏನು ಕೆಲಸ ಹೆಡ್ ಮಾಸ್ಟರ್. ನಾಲ್ನೇ ಸರ್ತಿ ಎಂಟು ರಿಟೈರ್ ಆಗಿ ಐದು ಪುಟ ಇಂಚಿ ಬತ್ತು. ಐದು ಒಕ್ಕ ಇಂಕ ತೆರಿಲ್ಲ ವಿಷಯ. ಅಲ್ಲ ಅಲ್ಲ. ಆದ್ರೆ ಎಂಕೋ ಗೊತ್ತಿತ್ತು. ಅವಾಗ ಈ ಆ ಸಮಯದಲ್ಲಿ ಮೂಲು ಎಂಚ ಇತ್ತಿಲ್ಲ ಪರಿಸ್ಥಿತಿ ಮುಲ್ತ? ಆ ಗರಡಿ ಇನ್ನೂ ದಾಲ ಇಜ್ಜ? ದಾಲ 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 ಕರಡಿ ಅನ್ನ ತಾಯಿ ಅನ್ನ ಪಂಪ್ಲಿಂಗ್ ಎಂಚ ಒಂದು ವಿಷಯ తెలియదు. తెలియದ ಒಂದು ಪಂಚಾದ ಅಂತ తెలియని ವಿಷಯ ಅಲ್ಲ. ಮೂಲು ಗರಡಿ ಅಜ್ಜಿ ಅದಕ್ಕೆ ದೌಡನ ವ್ಯವಸ್ಥೆನ ಊರ್ದಾಗ ಮಾಡ್ತಾರೆ ಅಂತ ಮಾತೆಲ್ಲ ಕುಡಿ ಮಾತಾ ಜಾತಿ ತಗೊಳ್ಕೊಡ್ತು ವ್ಯವಸ್ಥೆ ಮಾಡ್ತೀವಿ. ಕಾಸ್ತ ವಿಷಯ ತಗೊಳ್ಬೋದು. ಪ್ರಧಾನವಾದ ಈ ಊರು ಜಿಂದೆನಿ ಆರಾಧನೆ ಮಾಡ್ಕೊಡಲ್ಲ, ಐಕ್ಯ ಕ್ರಮ ಮಾಡ್ಕೊಡತ್ತ ಅಂತ ಮಾತಾಡೋದು. 2003 ನಾನಲ್ಲ ಆ ವರ್ಷಗಳ ಮಾಡ್ತಿದ್ದೆ. ಅಂಡ ಐಕ್ಯ దాని ఆవిడ అంత ఎంతాను మేము ఆవిడ. ಸುರುಗು ನೇಮ. మేము ఆవిడ ಚಪ್ಪರ ವಾಡ್ತು కొంచెం ಮಾಡ್ತಾರೆ ಫಸ್ಟ್. ಫಸ್ಟ್. ಸುರುದ ವರ್ಷ ಚಪ್ಪರ ಅಂತ. ಗರಡಿ ಆಪುನೆಗೆ ದುಂಬು. ದುಂಬು ದುಂಬು ಚಪ್ಪರ ಚಪ್ಪರಡೆ ಅದು ಮುಂದೆ ಕಂಡು ಅದು ಮುಲ್ಪನೆ ವ್ಯವಸ್ಥೆ ಜನ ಭಯಂಕರ ಸೇರಿ ವಿಷಯ ಬಂದ. ಭಯಂಕರ. ಅಂದ. ಕಲಿಯುಗಡು ನಮಕ್ ಒಂಜಿ ತೋಜಿದ್ ಬನ್ನಗ ಮಾತ್ರ ಒಂಜಿ. ಅವಳ ಮನೆಯ ಸಮಾಜದಕ್ಕಳಿಗೆ ಈ ವೈದ್ಯರ್ಲೆಂದು ಬರ್ತಂದ ಒಂಜಿ ವಿಶೇಷ ಆಗಿದೆ. ಅಂದ ಅಂದ ಅಂದ. ವೈದ್ಯ ಸಾಧಾರಣ ತಿಕ್ಕುಚಿ. ಚಿಕ್ಕುಚಿ. ಈ ಊರು ದಡ್ಡ ಉಂಟು ತೋಜಿನ ವಾರ ತೋಜಿನ ವೈದ್ಯರಿಗೆ ಅದು ಅಂದ. ಆಯ್ತು. ಒಕ್ಕ ಐಕ್ಯ ಒಂದು ವ್ಯವಸ್ಥೆ ಮಾಡ್ಕೊಂಡು ಆ ಜಾತಿ ಜಾತಿ ಭೇದ ಇಜ್ಜಂದೆನೆ ಪೂರ. ಮಾಂತ ಮಾಡ್ತಾರೆ. 2004 ಅನ್ನಾಗ ಗರಡಿ ಮಾಡ್ತೀವಿ ತಕ್ಕ ಪ್ರಯತ್ನ ಆಗ್ತಿತ್ತು. ಅಂದ ಅಂದ. ಗರಡಿ ಆಪುನ ಟೈಮ್ಗೆ ಚಿಕ್ಕಪ್ಪ ನಾನು ರಿಟೈರ್ ಆದ ಬರ್ತೀವಿ. ಆಯ್ತು, ಒಕ್ಕ ಬರ್ತೀನಿ ಸಮಯನಾಗ ಮೂಲು ಒಂದು ನಟ್ಟ ಅರ್ಚಕ ವೃತ್ತಿ ಮಾಡ್ತಾ ಮನಿಯಾನಿ ಇರುವೆ ತೀರುವುದನಗ ಅದು ವ್ಯವಸ್ಥೆ ದಾನ ದುಂಬು ದಾನ ಅವಡ. ಅಪಗ ಪೂಜೆ ಮನೆಯರಿ ಮನೆಯನ್ನಾಗ್ಲೇ. ಅಕ್ಲೆ ಪೂಜೆ ಮಾಡ್ತಾರೆ, ಅರ್ಚನೆ ಮಾಡ್ತಾರೆ. ವಿಷಯ ಗೊತ್ತಿತ್ತು. ಅಂದ ಅಂದ. ಅವ ಇಂಚಿನ ಸಮುದಾಯದಾಕ್ಲೆ ಆವುಡು ನಕ್ಲೆ. ಅವು ಆಯ್ತು, ಬೊಕ್ಕ ಪಂಚಾಂಗ ಏನು ಹೇಳ್ತಾರೆ ಗೊತ್ತಾರೆ, ಅವು ದುಂಬು ಮಲ್ತಂಡ ಗೊತ್ತಾಗ್ತದೆ. ಅಂದ ಅಂದ. ಮಲ್ತಿದ್ದೀರು ದುಂಬು ಹಿರಿಯಕ್ಲು ಅಲ್ಲ ಪಂಡಿಗೆ ಮಾಡ್ಬೋದು ಮಾಡ್ತೀವಿ. ಹಾ ಹಾ ಆ ಬೊಕ್ಕ ಪಂಚಮಕ್ಕೆ ಎಣ್ಣೆ ಗೊತ್ತಾಂಡು ಒಂದು ಐಕ್ ಏನು ಕರ್ಮಿಯ ಆ ಕರ್ಮ ಮಲ್ತಿದ್ವಿ, ಕರ್ಮ ಮಲ್ತೀವಿ. ಹಾ ಹಾ ಆ ಕರ್ಮದಕ್ಕೆ ಕೆಲಸ ಸೇವೆ ಅವು ನಾವು ಅಕ್ಲೆ ಮಾಲ್ ಕೊರ್ಪುನ ಸೇವೆ ಸಂದಿದ್ದಿಂದು. ತಂದಿ ಅಕ್ಲೆ ಮಲ್ಪೊಡು ನಾನು ಅಂಚ ಮುಲ್ಗೊಂಡಿರು. ಆ ಜಾತಕ ಮುಟ್ಟಿಜ್ಜಿ ಅಂಚ ಇಂಕ್ಲ ಮಲ್ತನೇ ಉಂಡೇರು. ಹಾ ಹಾ ಅವಾಗ ಇದು ಪಂಚಾಂಗದ ಪಂಡ ಧೈರ್ಯ ಪಂಡೇರು ಇಜ್ಜಿ. ಆ ಜನ ವೈದ್ಯರು ಬರ್ತಾರೆ ಆಂಡ ಅಕ್ಲೆ ಒಡನಾಕ್ಲೆ ಏನು ಬತ್ತು ಇಪ್ಪು. ಬತ್ತಿಪ್ಪು, ಅಂದ್. ಅಕ್ಲೆ ಗೊತ್ತಿದ್ದ ಇಪ್ಪೆ. ಅವೇ ಅವೇ. ಇಕ್ಲೆ ತಿರಿಲ್ಲ ಉಂಡೆ. ಬೈದರ್ನ ಆಕ್ಲ ಒಟ್ಟಿಗೆ ಬತ್ತಿದ್ ಕೊಡು. ಅಕ್ಲೆ ಆಗಲಿ ಬರ್ತಿರ್ನೇ ಉಂಡೆ. ಹಾ ಹಾ ಮುಲ್ಪದ ತಂತ್ರಿದಾರಿತ್ತು. ಹಾ, ತಂತ್ರಿ ಏನು? ತಂತ್ರಿದಾರು ವಿಷ್ಣು ಆಶ್ರಮ ಅಂತ ಮದ್ದದ. ಮಧುರದಾರ, ಹಾ ಹಾ. ಇಡೀ ಈ ಸೀಮೆಗೆ ಯಾರು ಹಾ ಹಾ ಆರು ಹಾ ಹಾ ಕೇಂದ್ರ. ಈ ಸೀಮೆಗ ಅಥವಾ ಪರಿಸರಕ್ಕ? ಈ ಈ ಪರಿಸರ ಕುಂಬಳ ಸೀಮೆದ ಈ ನೆಟ್ಟು ಒಂಜಿ ವಿಭಾಗದ ಮಧುರು ಈ ಕುಂಬ್ಳೆ ಸೀಮೆಗ ನಮ್ಮ ಉದಯಲಂಪಾಡಿ ಐತೆ. ದೇಲಂಪಾಡಿ ಅಂಚಿ 5 ಇಂಚಿದ, ಈ 5 ಇಂಚಿ ఉంది. ಹಾ ಹಾ, ವಿಭಾಗ. ವಿಭಾಗ ವಿಭಾಗ ಇಂದರು ಕೇಂದ್ರ. ಅಪ್ಪ ಐದು ಒಕ್ಕ ರಣಿ ಬತ್ನ ಕುಳ್ಳಾರ. ಅಪ್ಪ ಯಾನು ಪಂಚಾಂಗ ಬತ್ನ ಅಪ್ಪ ಯಾನು ಅಂಡೆ ಯಾನ್ ಐದು ಬುಕ್ಕ ಇಡಗಿ ಒಕ್ಕೆಲ್ ಬತ್ನ ಅಂಡೆ. ಜೋಯಿಸರ ಬಂದಿದ್ದು ವಾರ ಬತ್ತನ ವೈದ್ಯರ್ಲೆಲ್ಲ. ಬರ್ತೇನೆ. ಆರೇ ವ್ಯವಸ್ಥೆ ಆ ಪೂಜೆ ಒಂದು ಉಂಟು. ಐದು ಒಕ್ಕ ಅಂತ ಪನ್ನೆರಡು ಯಾನ್ ಆನೆ ಕಾರದಕ್ಕೆ ಸ್ವಲ್ಪ ಕೂತಿಂದ ದೀಪತ್ತೆ ಐದು ಪಂಡೇರು ನಾಲ್ವರು ಒಂದು ಜನ ಇದ್ದಾರೆ. ಹ್ಮ್ ಹ್ಮ್ ಆಯ್ತು, ನನಗೆ ನೋಡ್ಕೊಂಡು. ಮತ್ತೆ ಈರ್ನೊಟ್ಟಿಗೆ ಬೇತೆ ಇತ್ತು ಜನ ಉಂಟು. ಎನ್ನೊಟ್ಟಿಗೆ ಸಹಾಯಗಳ ತಪ್ಪನೆ ಸುಂದರ ಪೂಜೆ ಇಂದು ಕೂಲಿಗೆಲ್ಲ ಸೋಪ್ ಮಾಡಿ. ನಾವು ಆ ಒಂಜಿ ಹೊರತು ಒಡತೆ ಮುಳುಗಾಲ ಮತ್ತು ಕಾಸ್ತವ ಆಸೆ ಒಡ ತಿಂದು ಮಾಡ್ಕೊಂಡು ಅನ್ನ ಸಂಬಳದ ಕೆಲಸ ಹೊಣೆತ್ತು ಎಂಕೊಂಚ ಚಾಕ್ರಿ ಅವೇ. ಅಂಚೆ ಮಾಡ್ಕೊಂಡು. ಆಕ್ಲ ದೇವರ ಸಾಕೊಂದು ಚಾಕ್ರಿ. ಅನ್ನ ನಿಂಗೆ ಸೈರ ಸೌಖ್ಯ ಒಂದು ಉದ್ದೇಶ ಅವೇ. ಇನ್ನು ಮಾಡ್ಕೊಂಡು. ಆರೋಗ್ಯ ಒಂದು. ಅನ್ನ ಅನ್ನ ಅವರ ಎಂಗ್ಲ ರಡ್ಡಿ ಜನಕ್ಕೂ ಒಂದು ಬರ್ತದೆ. ಹುಷಾರು ಆಗ್ತದೆ, ಮುಲ್ಪ ಸೂತಕ ಬರ್ತದೆ ಅಂತ ಮುಳೈ ಬರವಲ್ಲ ಅಂತ ಮುಲ್ಪ ಇಲ್ಲದ ಅಪಿರಾವತ ಹೆಂಗಾಡ್ದಾರ ಮೋಹನೆ ಅಂತ ಆರೋಗ್ಯ ಆರು ಅಂತ ಆರೋಗ್ಯ ಜೊತೆ ನಮ್ಮ ಎಲ್ಲ ಜಾತ್ರೆ ಅದನ್ನು ಆರೋಗ್ಯ ಜೊತೆ ಕೆಲಸ ಮಾಡುತ್ತೆ. ಅಂದ. ಮೂಜಿ ಎರಡು ಮೂರು ಜನ ಕೊಡುದು ಮಲ್ದೊಂಡ್ಲ ಮತ್ತೆ ಇನ್ನಿಲ್ಲ ಎಂಗ್ಲ ಎರಡು ಜನಕ್ಕೂ ಸೂತಾಗ ಕೋರಿಕೆ ಮಾಡೋದಿಲ್ಲ. ರಡ್ಡು ರಡ್ಡು ಬರ್ತುಂಡು ಕಷ್ಟ. ಅಂತ ಅವಿತ ಜನ ಬೋರ್ಡ್ ಹಾಪುಂಡು ಪಂಡ ಅವರಿಗೆ ಸೂತಕ ಬಂದಾಗ. ಅದು ಅಗತ್ಯ ಕೊಡೋದು. ಬೋರ್ಡ್ ಹಾಪುಂಡು ಖಂಡಿತ. ನಾನು ఆయన ಎಂಗ್ಲಿಗೆ ನನ್ನದು ಅಪರಂಜಾದ ಕೂಡ. ಅವೇ ಅವೇ, ಅಕ್ಲು ಸಾರಿ ತೋಜಾದ ಬರ್ಪುಂಡು. అంటే అంటే ಎಂಗ್ಲ ఆయన ಪಟ್ಟ ಉಂಡ ಪೂರಿ ಬಯ್ಯಡೋರಿ ಅಂತ ಮಾತ ಅಪ್ಪ ಕೋರಿ ಅಲ್ಪ ರಜೆ. ಅವೇ. ಆ ಜನಕ್ಕೆ ಒಂದು ಉಂಡಂಡ ಆ ಜನ ಉದ್ದೇಶ ಹೋಗలేదు. ಅಂದ. ಎಂಕ್ಲ 75 ವರ್ಷ. ಅಂದ, ಅವೇ ಅವೇ, ಆ ದೀರ್ಘಾಯುಷ್ಯ. ಅಕ್ಲು ಅಕ್ಲು ಅಂಚೆ ಆಸೆ. ಮುಲ್ಪದ ಆರಾಧನೆ ಎರಡು ಈತ ಒಂದು ಅಕ್ಲ ಬೈದರ್ಲುಳ್ಳೆ ಆರಾಧನೆ ಅಕ್ಲ ಒಟ್ಟಿಗೆ ಬೇತೆ ಆರಾಧನೆ ಅಂಚಿನ. ಆರಾಧನೆ ಮಲ್ಪಡ ಅಕ್ಲ ನಮ್ಮನ್ನ ಬೆಮ್ಮೆ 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 ಅಂಚ ಅಕ್ಲ ಅಲ್ಪ ಬೇತನೆ ಒಂಜಿ ಗೂಡಿ ಕಟ್ಟುದು ಬ್ರಹ್ಮರ ಗುಂಡ. ಬೆಮ್ಮೆರು ಉಂಟು. ಅಂದು ಅಂದು ಗರಡಿ ಗರಡಿ ಅಂಚ ಅಷ್ಟಿಗೆ ಅಲ್ಪದೊಂದು ಆಟೆ ಮುಲ್ಪದ. ಸುರುಕು. ದೀಪದ ಎಂಗ್ಲ ದೀಪದ ಇಪ್ಪುಂಡ ಸುರುತ ದೀಪ ಅಲ್ಪ. ಬೆಮ್ಮೆರೆಗ್ ಇದ್ದು. ರಡ್ನೆ ಉಳಾಯ್ದು. ಅಕ್ಲೆ ಬೈದರ್ಲಿಗೆ ಅಂಚ ಅವು ದುಂಬುರ್ದೆ. ದುಂಬ ಇತ್ತೆ ಯಾನ್ ಬತ್ತಿನ ನಂಚನೆ. ಮಾತನ್ನ ಪ್ರಕಾರ ಮಾತಗರ ಇಡ್ಲ ಅಂಚೆನೆ. ಗರ ಮಾತ ಗರಡಿಟ್ಲ ಇಪ್ಪಂದು ನನಗೆ ಈ ಉಡುಪಿ ಅಂಚಿದ ಗರಡಿಗ್ಲ ಉಂಡ ಒಂಜಿ ವ್ಯವಸ್ಥೆ ಬೇತೆ. ಬೇತೆನೆ. ಎಂಕ್ಲನ ಈ ಕಾಸರಗೋಡು ಈ ಟೈಪ್ ಇಂಚಿದಾಗ ಅವು ಇಂಚಿದಾಗ ಮಲ್ತೊಂದು ಆದಿದ್ದಾರೆ ಯಾರು. ಹಿರಿಯಕ್ಲ ಅಂಚ ನಡ್ಕೊಂಬತ್ತೀರ ಅವೆ ತುಂಬ ಹೋಗುತ್ತೆ. ಅಂದ ಅಂಚ ನಡತೊಂದು. ಅವಾಗ ಎಂಚೈತೆ ತಿಂಗಳವರ ಸಂಕ್ರಾಂತಿದ ಸೇವೆದಲ್ಲ ಅಂಚ. ಆ ತಿಂಗಳು ತಿಂಗಳು ಸಂಕ್ರಾಂತಿ ಸೇವೆ ಅಂತಿತ್ತು, ಭಾರಿ ಗಜ್ಜಿಗೆ ಅಂತಿತ್ತು. ನಮ್ಮನ್ನ ಮುಲ್ಪ ತಂಬಿಲ ಸೇವೆ ಅದು ಒಣಸು ಅಂತ ಇತ್ತು. ತಿಂಗಳು ತಿಂಗಳು. ತಿಂಗಳು ತಿಂಗಳು ಅಲ್ಪ ತಿಂಗಳು ತಿಂಗಳು ಮುಲ್ಪಂದು ಮುಪ್ಪದ ಗರ ತಂಬಿಲ ಸೇವೆ ಆಡಂಡ ಗರಡಿಟ್ಲ ಅಲ್ಪಲ ಅಂದ. ಅದಕ್ಕೆ ಐಕ್ಲ ಇಟ್ಲ ಪೂಜೆ ಬಟರ್ನಗಳ ಬಟರ್ನಗಳ ಬೆಮ್ಮೆರೆ ಉಂಡ. ಅಂದ ಅಂದ ಅಂದ. ಅಂಚ ಹಾಕಲ ಭಾರಿ ಕಬ್ಬಿಟ ಅಂತಿತ್ತು. ಈ ಮುಪ್ಪದ ಮಲ್ಲ ಕೊರೋನಾದ ಬತ್ತನೇ ಬೊಕ್ಕ ಅಗ್ಲೆ ಇಲ್ಲಿರ್ದ ಗಾಡಿ ಅಲ್ಲಿ ಅಪ್ಪನ ಟೈಮ್ ಬಿಟ್ಟು ಎಂಕ್ಲ ಆಂಡ್ಲ ದೀಪದಿತ್ತ. ಅಂದ ಹಾ. ಬತ್ತದ. ಕೊರೋನಾ ಟೈಮ್ ಆಡ ಹೆಂಗು ದತ್ತ ದೀಪ ದಿತ್ತ ಬರಿಯ ಉಡುಪು ಜೀರ ಆ ಟೈಮ್. ಅಂದ ಆಗ್ಲಿಕ್ಕೆ ಕಮ್ಮಿ ಅನ್ಪಿರ. ಆಕಲಿ ಕಮ್ಮಿ ಆಗಿರೋ ಉದ್ದೇಶ ಎಂಕ್ಲ ದೀಪ ಸರಿ ಇರ್ತ ಅವು ಯಾತಿ ಎಂಕ್ಲ ಅಂಜಿ ಬಂದ. ಅವು ನಮ್ಮನಡೆ ಕೈ ಬುಡ್ಪುಜೆರ್. ಅವು ಬುಡ್ದು ಇನ್ನು ಬುಟ್ಟ ಬಿಡ್ತಿದ್ದೀರಿ ಅಂಚ ಜೀವಂತು ಇತ್ತ. ಅದು ಕೊರೋನಾ ಬತ್ತು ನಡೆದು ಅಕ್ಕ ಎಲ್ಲ ಅಡೆ ನಡೆ ಬರ್ತಂತ ಮಾಡ್ತಾರೆ. ಆಯ್ತು, ಪರ್ವ ಮಾಡ್ತಾರೆ, ಆಯ್ತು. ಬಾಕಿ ಕೆಲಸ ತುಂಬ ಮಾಡ್ಕೊಂಡಿತ್ತು, ಆರಾಧನೆ ಮಾಡ್ಕೊಂಡಿತ್ತು. ಆರಾಧನೆ ಅದು ಒಂದು ತಂಬಿಲ ಮನ್ಪುನ. ತಮ್ಮಲ್ಲಿ ಒಂದು ವರ್ಷ ನೇಮ ಕೂಡ ಮಾಡ್ತಾರೆ ಅಂತ ನಾವು ಅವಸ್ಥೆ. ಅವ ಆ ಟೈಮ್ ಉಂಟು. ಅಂದಂದು ಬೊಕ್ಕ ಈ ಈ ಉಂತಾಯಿನ ಅವರ ಶುರು ಮಾಡ್ಕೊಂಡ ಪಿರಾಯ್ಕ ಬೇಟೆಂದು. ಅಂದ ಅಂದ. ಅಂಚ ರಡ್ನೇ ಅಂಕಲ ರಡ್ಡು ಮೂಜಿ ವರ್ಷ ತೆಂಚುವ ನೇಮಟ್ಟೆ ನೇಮ ತಿಂತಾರೆ ರಾತ್ರಿ ರಾತ್ರಿ ಕೇಂಡ ಇಂಚ ಇಂಚ ಆತುಂಡು ನಾನು ದಾನ ಮಲ್ಪೊಡು. ಅಕ್ಲು ಕಟ್ನ ಇಟ್ಟು ಅಂಡೇರು ನಾನು ಈಗ ದುಂಬುದ ಮಲ್ಪೊಡು ಬಜ್ಜಿ ಇಂಕ್ಲೆಗ್ ಅವು ಮುಖ್ಯ ಆತು ಮನಸ್ಸು ತಂದು ಮುಖ್ಯ. ಅಂದ, ಆಡಂಬರ. ಪೇರು ದೀದ್ ಮಲ್ಪುನ ಅಂಡೇರು. ಎಲ್ಲೆ ಮಟ್ಟ. ಎಲ್ಲಿ ಮಟ್ಟ ತಮ್ಮಿಲ ಇತ್ತೆ ಇಲ್ಲ ಮಲ್ಪುನ ಸಂಕ್ರಾಂತಿ ಉಲಾಯಿ ಪೇರ್ಲ ದೀದ್ ಇಲ್ಲ ತಮಿಳು ಮಲ್ಪುವ. ಅವು ಬಂಡ ಮಾತಾ ದೈವಲೆಗ್ ಆಯ್ಲಕ. ಆತೆ ಅಲ್ಪ ಉಲಾಯ್ತಿಗೆ ಆತೆ ಓಡ. ಆತೆ ಆತೆ ಅವು. ಆನೆ ಅಲ್ಪ ಹೊಡೆದು ಇಂತೆ ಉಲಾಯ್ತನಕ್ಕೆ ಪೇರು ದಿನಾಗ ಅವುಗಳು ಹೊಡೆದು. ಅವಳು ಬೋಂಡು ಇವಳು ಬೆಮ್ಮರ ಉಂಡು. ಬೆಮ್ಮರೆ ಒಂದು ಹೊಡೆದು. ಮೂಕಲೆಗ್ ಮಾತ್ರ. ಮಕ್ಕಳ ಮಾತ್ರ, ಮುಪ್ಪ ಮಾತ್ರ ಎಂತ ನಡತೊಂದುಂಟು. ಹೌದು. ಬೊಕ್ಕ ಆರಾಧನೆ ಬೇತೆ ಐತೆ ನಮ್ಮ ವರ್ಷದೊಡಲ ನೇಮ ಉಂಡ. ವರ್ಷಡು ನೇಮ ಅವು ಆವಡು. ವಾಸ ಮೇಡ. ವರ್ಷಡು ಫೆಬ್ರವರಿ ತಿಂಗಳು ಸಾಮಾನ್ಯ ಫೆಬ್ರವರಿ ತಿಂಗಳು ಬರ್ಪುನ ಪುಣ್ಣಮೆಗ್ ಒಂಜಿ ವರೆಗೆ ದುಂಬು ದಾನೆ ಪುಣ್ಣಮೆದಾನಿ ಈ ಆಂತಾದ ಇಡ್ಲ ದುಂಬು ಆಯ್ನ ಆಂತಾದ ಇಡ್ಲ ನೇಮ ಆವೊಂದುಂಡು. ಅಂದ ಅಂದ. ಅಂಚ ದುಂಬು ಅಕ್ಲೆ ಕಟ್ನಗ್ಲೆ ಒಂದು ತೊಂದರೆ ಆರೆ ಉದ್ದೇಶ ಅಂಚೆ ಮಾಡ್ತಾನೆ ಅಂತ ಅಂಚ ಅನ್ನ ಪೋಂದು. ಅನುಕೂಲ ಬೋರ್ಡ್. ಫೆಬ್ರವರಿ ತಿಂಗಳ ಪುಣ್ಣಮೆದ ಒಂಜಿ ವಾರ ದುಂಬು. ಒಂಜಿ ವಾರದ. ಅವು ಓಕೆ ಎಂತ ಅಕ್ಲೆ ಕಟ್ನಗ್ಲೆ ಅಡ್ಜಸ್ಟ್ ಮಾಡ್ತಾನೆ ಅಂಚೆ ಮಾಡ್ತದೆ. ಹೌದು ಹೌದು. ಬೊಕ್ಕ ಪರ್ಬ ತಂಬಿಲ ಉಂಡು. ಪರ್ಬದ. ಪರ್ಬ ಪರ್ಬ ಸಮಯ ಒಂಜಿ ತಂಬಿಲ ಉಂಡು ಅವು ನಾವು ಕಟ್ತದ. ಹಾ ಹಾ ವರ್ಷಡ್ ಮಸ್ತ್ ಜನ ಸೇರ್ತಾರೆ ರಡ್ಡ ಪರ್ವ. ರಡ್ ವರ್ಷ ರಡ್ ಸರ್ತಿ. ರಡ್ಡು ಸರ್ತಿ ಮಾಡ್ತಲ್ಲ. ಬೊಕ್ಕೊಂಜಿ ಈ ಮುಲ್ಪ ವಾರ್ಷಿಕ ಒಂಜಿ ಉಂಡು. ಸುರುವುದೊಂದು ಆಯ್ನ ಆಯ್ನ ಆಚರಣೆ ಪ್ರತಿಷ್ಠಾ ಮಲ್ಪುವ. ದಿನ. ಪ್ರತಿಷ್ಠಾ ದಿನ ಅಂದ್ ಆಚರಣೆ ಮಲ್ಪುವ. ಬೊಕ ಒಂದರೆ ಮೂಜಿ ವರ್ಷಡ್ ಮೂಜಿ ಉಚ್ಚಯ ಪಂಡ ಮೂಜಿ ಪರ್ವ ಮೂಲು ನಡತೊಂದು. ನಡಕೊಂದು ಉಂಡು. ಭಾರಿ ಜನಸಂಖ್ಯೆ, ಭಾರಿ ಜನ ಸೇರುಂಡು, ಎಡ್ಡೆ ಉಂಡು. ಅಂದ. ನೀನು ಕೈ ಬಿಡ್ತಿದ್ದೆ. ಹೌದು ಹೌದು. ಅವೇ ನಾಲ್ಕು ಗುಂಪು ಹೋಗೋಣ. ಖಂಡಿತ. ಅಂಚೆ ನಮ್ಮ ಬೋರ್ಡ್ ಸಾನ್ನಿಧ್ಯ ಯಾವಾಗ್ಲ ಕಮ್ಮಿ ಆತು. ಅದೇ ಅದೇ ಆರನೇ ಆಗ್ತದೆ ನಂಬನಕ್ಲಿಗೆ ನಿಂಬುವರು ಸ್ವಲ್ಪ ಒಂದು ಒಂದು ತೊಂದರೆ ಆಗಿದೆ. ನೇಮದಾನಿ ಕಾಂಟಿನ ಮೂಲು ಬೆಮ್ಮರ ಗುಡ್ಡದೊಂದು ಅಂತ ಉಂಡು. ಮೂಲು ಅಂಗನಡ್ದು. ಬಂಡಾರ ಪುಣ್ಯ ಉಂಡು, ಬಂಡಾರ ಪುಣ್ಯ ಅರ್ಥ ಬಂಡಾರ. ಬಂಡಾರ. ಬಂಡಾರ ಅವು ಬಂಡಾರ ಮುಲ್ಪ ನೆಕ್ ಕಟ್ಟಿರ ಒಡೆದ ಬೊಳ್ಳಿ ತಂದು ಅಂತ ಉಂಡು. ಅಂದ ಹಾ. ಅವು ಅಲ್ಪ ನೆಟ್ ವಾರ್ತ ಬಂಡಾರ ಮಾಡ್ತದೆ. ಇನ್ನೊಂದು ಒಂಜಿ ಏಳೆಂಟು ಮೂರು ಸಾವಿರ ಮೀನು ಮಾಡ್ತದೆ. ನಾನು ರೆಡಿ ಮಾಡ್ತದೆ ಈ ಕೆಲಸ ಕರಿ ವರ್ಷ ಕಂಪೌಂಡ್. ಕಂಪೌಂಡ್ ಇಂಚಿ ಪಾಯಿ. ಇದು ಕರಿ ವರ್ಷ ಆಗಿದೆ. ಕರಿ ವರ್ಷ. ಕರಿ ವರ್ಷ ಒಂಜಿ ಒಂಜಿ ಮಾತ್ರ ಮಲ್ಪಾಯ. ಸಹಕಾರದ ಒಂದು ಮನ್ಪೊಡ ಆಪುಂಡು. ಮಾತ್ರ ಊರು ತಗೊಂಡು ಸಹಾಯ ಅಂದ. ಮಾಡ್ತಾರೆ ಹಾಸನ. ಅತ್ತೆ. ಅವು ಈ ಪಡಿ ಎದುರ್ತ ಅಂದವೆ ಅವು ಕರಿ ವರ್ಷ ಆ ಸೋಪಾನ ಮಾಡ್ತಾರೆ ಕರ್ಗಲ್ ಕರ್ಗಲ್ ತಂದು ಕರಿ ವರ್ಷ ಮಾಡ್ತಾರೆ. ಅಂದ. ನೇಮ ದುಂಬು. ಹಾ ಹಾ. ಅದ ಮುಟ್ಟು ಒಂಜಿ ಒಂಜಿ ಮುಪ್ಪದಿನ ಯಾನ್ ಮಲ್ಪಾಯ. ಆರು ಜನ ಕಟ್ಟಿ ಫೋನ್ ಆರು ಆರು ಮಲ್ಪಾಯ ಅದಕ್ಕೆ ಅಡ್ಡಿ ಆನ್ಲೈನ್ ಹಾ ಹಾ. ಅಂತ. ಸಕ್ರಿಯವಾದ ಸಕ್ರಿಯವಾದ ನೇಮ ನೇಮ ಅಂತ. ನೇಮ ಆಪುನ ಕಂಡಾಪೆ. ನೇಮ ಆಪುನ ಅಂತ ನೆಟ್ಟು ಫುಲ್ ಜನ ಆಯ್ತು ಒಣಸಾಪನ ಅಲ್ಪ. ಹೌದು. ಮಧ್ಯಾಹ್ನ ಬಂಡಾರ ವ್ಯಕ್ತಿ ಆಗಿಡು ಒಣಸು. ಬಂಡಾರ ಎಪ್ಪಡಿ ಮಧ್ಯಾಹ್ನ ಮಧ್ಯಾಹ್ನ. ಮಧ್ಯ ಮಧ್ಯಾಹ್ನ ಪತ್ತೊಂದು ಸಾವಿರ ಗಂಟೆ ಆಗ್ತದೆ. ಅದಕ್ಕೆ ಬಂಡಾರ ಜೊತೆ ಮುಪ್ಪ ದಿದ್ದಾಗ ಒಣಸು ಬಂಜಾಟ ಬರ್ತೀರ ನೇಮ. ನೇಮ ಸುರು ಅನಗ ಏತ್ ಪೊರ್ತು ಆಪುಂಡು? ನೇಮ ಸುರುವನಗ ಲೆಕ್ಕ ಎನ್ಮಂಟೆ ಪಿದಾಡು ನಂದು ಗರಡಿ ಜಪ್ಪುನ ಗರಡಿ ಕ್ರಮ ಉಂಡತ್ತು. ಅವು ಎನ್ಮಂಟೆ ಅವಡು ಆಗ ಸುದ ಕಟ್ನಕ್ಲು ಒಳ್ಳೊಳ್ಳೆ ಕಟ್ಟಿದ್ದು ಬೊಲ್ಪು ಬಿರಿಪು ಇದೇ ಬರ್ತದ ಅನ್ನೋ ಕಷ್ಟ ಆಗ್ತದೆ. ಅಕ್ಲೆನ ಅಂತ ಲೇಟ್ ಆಗುದು. ಅನುಕೂಲ. 9 9 9 10 ಗಂಟೆ ಆಪುಂಡು. ಆಯ್ತು. ಈ ಗರಡಿ ನೇಮ ಅಂದ್ರೆ ಬೊಲ್ಪಾನೆ ಉಪ್ಪುಂಡು. ಬೊಲ್ಪು ಉಂಟ ಬೊಲ್ಪುಂಡು ಆಜಿ ಗಂಟೆಗೆ ತಿನ್ನೋದು ಬೇಕು ಮುಗಿಪುಡ ತೂಪ ಅಂಡ ಅಕ್ಲೆಲ್ಲ ಬಾರಿ ಬಂದು ಕಟ್ಟು. ಹೌದು ಹೌದು ಹೌದು. ನಮ್ಮ ನಮ್ಮನೇನು ತುಂಡು ಹಾಪುನ. ಅಂದ್ ಅಂದ್. ಪಂಡ ಇತ್ತದ ಪರಿಸ್ಥಿತಿ ಅಂತ. ಪರಿಸ್ಥಿತಿ ಅಂತ ಅಂದ ಅಂತ. ಅಂದ್ರೆ ವಿಪರೀತ ಸೆಕೆ. ಇತ್ತದ ಅವಸ್ಥೆ ಅಂಚ ಅದಕ್ಕೆ ಭಾರಿ ರೀತಿಲ ಕೊಂದು ಕೊರದ ಪ್ರಯೋಜನ ಲೆಕ್ಕ ಮನ್ಪೊಡ. ಮಲ್ತೊಂದು ಅಂದ ಅಂದ. ಹೌದು ಹೌದು. ನಡತೊಂದು. ಅವಾಗ ಇತ್ತಿನ ಭಾರತ ಕೊಡಿತಿನದ ಬಗ್ಗೆ ಪನ್ಪುನ ನಾಂಡ ಪಂಡ ಮಸ್ತ್. ಯಾಮ ಪನ್ಪುನಿಯನ್ನೇ ಆ ಒಂದು ಸುರುದಾನಿ ಭಾರತ ಒಂದು ಬಿಪ್ಪದ ಜಾಲ್ಟ್ ಪಡ್ದಾನಗ ಒಂದು ವಿಷಯ ಕೇಂದ್ರ ಕಲರ್ ದಾನ ಇಂಚಾದುಂಡು ಉಂಡು. ಬೈಪದ ಪಾಡ್ದನಗ. ಬೇಪಾಡಿ ಅನ್ನ ಆನಿ ಬೊಡ್ಡಿಯರು ಬೇಪ ತುಳಾಯಿ ಬಾಡಿ ಉಂಗ ತುಳಾಯಿ ಬಾಡಿ ಮಾತನ್ನೆಲ್ಲ ತೂನಾಗ ಬೇಪನ ಬಾರ ಇಂದರ್ ಜಾಸ್ತಿ ಕಲರ್ ಬರ್ತದೆ. ಹೆಚ್ಚಿಗೆ ಆತುಂಡು. ಹೆಚ್ಚು ಉಂಟು. ಈ ಕೊಡಿಪುನ ಜಾಗ ಉಂಟು ಅಲ್ಪ ಮಂಜ ಉಂಡು ಬರ್ತದೆ. ಮುಂಗೆ ಬತ್ತಿಜಿ. ಮುಂಗೆ ಬತ್ತಿ ಅಯ್ನ ಒಂದು ಬತ್ಮಂದು. ಬದಲಾವಣೆ ಆಗ್ತದೆ. ರಡ್ಡನೇ ತಿಂತಾಗ ಮುಂಗೆ ಬತ್ತು ಒಂಜಿ ದಿನೇ ದಿನೇ ಜಾಸ್ತಿ ಉಂಟು. ಜಾಸ್ತಿ ಆಂಡ್. ಪ್ರತಿ ದಿನ ನಮಗೆ ಬೈಕ್ ಬಂದಿತ್ತು. ಎಣ್ಣು ದಿನ ನಾನು ಸಾಗ ಬೈಪದೆ. ಒಂದು ವ್ಯತ್ಯಾಸ ಹೆಚ್ಚು ಇರ್ತಾರೆ. ಮುಪ್ಪ ಒಂದು ದಾರಿ ಕಾತಂದು ಒಂದು ಸಿಟಿಗೆ ಎನ್ನಂಗ ಅಪ್ಪ ಅಂದ್ರೆ 30 ಇಲ್ಲೇ ದುಮ್ಮಿಂಚಿನ ಆಯ್ನ ಹಾ ಹಾ ಬಾಳೆಕಲ್ಲು ವರ್ಗಪ್ಪ ಪೂಜಾರಿ ಉಂಟು. ಅಂದೆ ಹಾ. ಆರ್ನ ಆರ್ನಾಲ್ಕು ಇಂಚಿನ ಅದು ಆತಕ್ಕೆ ಮೆತ್ತ ಕಾತಕ್ಕೆ ಪ್ರಾಯದ ಮುದಿರಿಟ ಆಂಡ ಅದು. ಅಂದ ಅಲ್ಪಲ ಬೈತಿನ ಮರು. ಅಂದು 30 ಮಾತಾ ವ್ಯವಸ್ಥೆ ಮಾಡ್ತಾನೆ ಆರೆ. ಹಾ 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 ಆರ್ನ ನೇತೃತ್ವ ಆಯ್ನ. ಅಂದ ಅಲ್ಪ ಗರಾಡಿ ಉಂಟು. ಅಲ್ಪಗಾಲ ಉಂಟು. ಹಾ ಹಾ ಅಲ್ಪಗಾಲ ಮುಂದೆ ಮಟ್ಟ ಆಯ್ನ ಆರ್ನ ನೆತ್ತು ಇದನ್ನ ಗರ್ಡಿಗ್ಲೇಡು ಸಾಮಾನ್ಯ ಒಂಜಿಂದು. ಅಂದ ಅಂದ ದೀಪ ದಿನಟ್ಟು ಹೊರ ಹೊತ್ತದಿನ್ನ. ಹೌದು. ಮುಲ್ಪ ವಿಶೇಷ ಆರಿರ್ದದ್ದು ಆರಿರ್ದ ಆರು ಪಂಡದತ್ತು. ಹಾ. ಆರ್ನ ಅಲ್ಪ ಆವಂತುಂಡು. ಹಾ ಆರ್ನ ಅವೇ ಪ್ರಕಾರ ಮುಳ್ಕೊಂಡು. 30 ಮನ್ಯನಿ ಆಡಿಗೆ ಪೋದು ವಿಷಯ ಅಲ್ಪ ವಿಷಯ ತೂಕ ಅಂತ ಆಡಿಗೆ ಹೋಯ್ರು. ಆಡಿಗೆ ಹೋದ ನನಗೆ ಪೂಜೆ ಮಾಡ್ಬೇಕು. ಹಾ ಅಂಚೆ ಆರ್ಲ ಮೂರು ಮಾಡ್ತೀವಿ. ಹಾ ರಡ್ಡು ಹೊತ್ತು ಮಾಡ್ಬೇಕು. ಕ್ರಮಟ್ಟು ಮಾಡ್ತೇವೆ ಮಾಡ್ತಂದ ಕರ್ಮಿ ತಪ್ಪನೆ ಹಿಡ್ದಾರ ಹೌದು. ದೋಷ ತೋಜಿ. ದೋಷ ತೋಜಿ. ಅಂತ ಅನ್ಬೋದು ಅಂತ ವ್ಯತ್ಯಾಸ ಏನಾಯ್ತು. ಅಂದ ಅಂದ ಇದನ್ನೇ ಮತ್ತು ಊರದಾಗಲಿಂದ ಗೊತ್ತಿಲ್ಲ ಅದು. ಹೌದು ಹೌದು. ಅವೇನಿದು ಆಟಂಗುಡಿ ಆನಂದ ಪೂಜೆ. ಅಂದ ಇತ್ತು ಮುಲ್ಪ 2004 ಏನು ಬರ್ತದೆ ಮೂಜೆಯಿಂದ ಆತಂದು. ಹಾ ನಾವು ಲಾಸ್ಟ್ ಆರು ನೇಮಗ ಏನು. ಅಂದ 2004 ಆಯ್ನ ನೇಮ ಸುರುತ ನೇಮ. ನೇಮ ಮೂಜೆಟು ಮಾಡ್ತಾರೆ ಲಾಸ್ಟ್. ಹಾ ಹಾ ಆ ನೇಮ ವಿದ್ಯೆ ಅಂದ್ರೆ ಬುಕ್ಕದೇಟು ಗರಡಿ ಕಟ್ಟಡ. ಗರಡಿ ಕಟ್ಟದ ಒಂದು ಎರಡನೇ ವರ್ಷ. ಅಂದ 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 ಇನ್ನೇ. ಸುರುತ ವರ್ಷ ನೇಮ ಮಾತ್ರ ಮಾಡ್ತಾರೆ. ಅಂದ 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 ಮಾತಾ ಆತಂದು ಪೊರ್ಲೂಟ ಬೋದು ಅಂತ ಇಂಟ್ಲ ಪಿದ್ದಾಡ್ದ ಕಾಸು ಇಜ್ಜಾಂಡು. ಇಂಟ್ಲ ಈಡೆತ್ತಿನ ಕಾಸು ಆತಂದು ಅಗ್ಲನೇ ಅಂತ ಅಗ್ಲೇ ಜಾಸ್ತಿ ನಂಬಿಕೆ ನಾಲ್ಕು ಇಂಚೆ. ಅವಿತು ಈ ದೈವ ದೈವ ಚಾಕ್ರಿಗೆ ಸ್ವಲ್ಪ ಕಟ್ಟಿಯಾರ ಮಾತ್ರ. 30ಕ್ಕೆ ಇದು ಮೂಲು ಎರಡು ಮೂರು ಸೇರ್ತಿ ಬದಲಾವಣೆ. ಬದಲ ಕಾರಣ ಅಂಚಿನ ಹಾಕ್ಲಿ ಆ ಟೈಮ್ ಅತಿ ಬೇರೆ ನಡು ಒತ್ತಿತ್ತು. ಅಂದ ಅಲ್ಪೆನ್ ಫೆಬ್ರವರಿ ಪುಣ್ಣಮಿಗೆ ಒಂಜಿ ವಾರ ದುಂಬ ಅಂತ ದುಂಬೆ ತಿಳಿಸಾರು. ಹಾ ಹಾ ಆಂಡಲ ಈಗ ಜನ ತಪ್ಪು ಹಾಕ್ತಾರೆ ಅಂಡ ಅಕ್ಲಿ ಈ ಕಟ್ಮನುಷ್ಯರು. ಅಂದ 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 ಅటు ಒಂಜಿ ತೀರೋದು. ಅಂದ ಅಕ್ಲ ಒಲ್ಪದಾಕ್ಲು. ಅಕ್ಲ ಕಾರ್ಕಳ ಇಂಚಿಗೆ ಮಾಡವು ಇಟ್ಟದ ಬೆಳ್ಳಾರೆ. ಬೆಳ್ಳಾರೆ. ಅನ್ಸದಾಕಲು. ಆಡವು ಪುತ್ತೂರು. ಅಂದ್ ಇತ್ತೆ ಎಂಕ್ಲೆ ಬಾಳೆಗಳು ತಗಲೇ ಬೇಕು ಅನ್ಕೊಂಡ್ರೆ ಮಾಡ. ಅಂದ ಅವಾಗ ಇದು ಸೀಮೆದಾಕ್ಲು ಇತ್ತಿ. ಆಯ್ತು ಆ ನೆತ್ತಕ್ಲ ಆ ಒಂದು ನೆಕ್ ಬೇತನೆ. ಕಟ್ನಕ್ಕೆ ಬೇಕು ನೋಡಿ ಬೊಲ್ಪುಂಡ ಹಾಡು ಉಂಟು ಅದು ಮೆಟೀರಿಯಲ್ ಬಲ್ಲಿ. ಅಂದ ಪರವೇರ. ಪರ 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 ಸಮುದಾಯ ಅಂದ ಅಂದ ಕಟ್ನಕ್ಲ ಅಕ್ಲೆ ಅವ್ರು ಬೇಕು. ಬೈದರ್ಲ ಕಟ್ಟಣ ಬೈದರ್ಲ ಕಟ್ಟಣ ಏರ್ದು ಗೊತ್ತಿದೆ. ಬೈದ್ರೆ ಪರ ಪರ ಐಕ್ಕೆ ಒಬ್ಬ ಪೂಜಾರನಗಳು ಅವಡು ಮೂರು ಜನ ಅಕ್ಲು ಮುಲ್ಪ ಚಾರು ಕಾಣ್ತೀನಿ. ಸಾರ್ವಕ್ಕ ಅಂದ ಎಣ್ಮೂರು ಲಾಕ್ಲೆ ಪೂಜೆ. ಅಂದ ಅಂದ ಇದು ಒಂದು ಎತ್ತದ ಭಂಡಾರನ ಒಂದು ಮಲ್ಕೊಡೋಣ ಅಪ್ಪನೇ ಒತ್ತೆ ಆತು ಭಕ್ತಿ ಮಾಡ್ತಾರೆ ಅಂಚಾರು ಕೊಡ್ಬಿಟ್ಟು. ಅಂದ ಕಾರ್ನಿಕೋಲೆಂಚ ನಡತೊಂದುಂಡು ಪಂಡತಿ ಕೆಲವೊಂಜಿ ಪನ್ ಪನ್ ಮತ್ತೆ ದೈವಲ್ಲ ನಮ್ಮ ಕಾರ್ನಿಕ ಮುಲ್ತ ವಿಶೇಷತೆ ಎಂಚ? ಅವು ಮುಪ್ಪ ನಂಬನಕ್ಲೆ ನೀವು ಮುಟ್ಟ ಅಕ್ಲೆ ದಾಲ ಅಂದ್ ಮಾಡ್ತಿದ್ವಿ ಅಂಚೆ ಈ ಕರಿನ ರಡ್ಡು ಮೂರು ತಿಂಗಳು ದುಂಬೊಂಜಿ ವಿಶೇಷ ಆತನ ಪಂಡ ಯಾನ್ ಕಾಂಡೆ ಬನ್ನಾಗ ಒಂಜಿ ಬಾಳೆನ್ ಪತೊಂದು ಅಕ್ಲೆ ಮುಲ್ಪ ಬಾಕಿ ಮುಟ್ಟೊಂತೇರು ಕೇಂದ್ರ ದಾನ ವಿಷಯ ಅಂದ್ರೆ ಮುಲ್ಪದ ಪ್ರಸಾದ ಬಂದ ಯಾವ ಅಂಚೆ ಒಂಜಿ ನೆಟ್ ಪನ್ ನೆಟ್ ಬೂತದ ಕಟ್ನ ನೆಟ್ ಪನ್ ಪನ್ಪೇರು. ನುಡಿ ಆತ. ಒಂಜಿ ಪ್ರಸಾದ ಅಕ್ಕನ ಹಾಡಪ್ಪ. ಬಾಲೆಗೆಂಚಿನ. ಬಾಲೆಗೆ ಶ್ವಾಸ ಹೋಯ್ತು ಗಮ್ಮತ್ತು ಮೊಟ್ಟೆಂಡ ಅಂತ ನಂಗೆ ಬೆಳಿಗ್ಗೆ. ಅಂದ ಅಂದ ಏನು ಏನು ಫಸ್ಟಿಗೆ ನೋಡ್ರು ಎನ್ನ ತವನಕ್ಕೆ ಒಂದು ಕೆಲಸ ಮಾಡ ಮಾಡ್ತು ಬಾಲೆಗೆ ಪ್ರಸಾದ ನಾಟಕ ಕೊಡ್ಲಿ ಇದನ್ನ ಪಾಡಿ ಅದಾದ ಬಂದೆ ಇಂಜ ಪಾತೆ ಯಾವುದು ಅಂದ ಅಟ್ಲೇ ಇಲ್ಲಿರು ಮಾತಾಡಿ ನೀನು ನಂಬೋಣಲೆ ಉಂಟು. ಹಾ ಹಾ ಅಂಚನೆ 2 ವಾರ ಹಚ್ಚಿ ಬರ್ತೇವೆ ಇದು ಮಾತನ್ನ ಅದಕ್ಕೆ ಸಂತೋಷ. ಹೌದು ಹೌದು ಬಂದರೆ ಒಂದು ಮುಖ್ಯವಾದ ವಿಷಯ ಮತ್ತೆ ಒಂಜಿ ಪ್ರಸಾದ ಕೊರ್ದು ಎತ್ತು ಎತ್ತು ದಿನ ಆತಂತೆ. ಪ್ರಸಾದ ಅದು ಒಂಜಿ ಒಂಜಿ ವಾರ 2ನೇ ವಾರ ಬರ್ತಾರೆ ಇಡೀ. 2ನೇ ವಾರಡೆ ನಮ್ಮ ಬಾಲೆಗೆ ತನ್ನ ರೋಗ ಪೂರ ವಾಸಿ ಆದ ಹೋಗ್ತದೆ. ಇದು ಮದ್ಮೆ ಅವನ್ನ ಪುಂಜಗಳು ಇಡೀ ಹೊತ್ತು ಪ್ರಾರ್ಥನೆ ಮಾಡ್ತಿರ್ಬೋದು. ಅಂದ ಅಂದ ಬುಕ್ಕ ದೋಸ ಮದ್ಮೆ ಆಂಡ್ ಅಂದ ಸೀರೆ ಮಾಯಂದ ಸೀರೆ ಒಪ್ಪಿಸಾಗ ಅಂದ ಅಂದ ಬೈಕ್ ಹೌದು ಆ ಮಾತ್ರ ಏತ್ತ ಉಂಟು. ಅಂದ ಅಂದ ಕಾರ್ನಿಕ ಕಾರ್ಣಿಕ ಭಾರಿ ಅಂದ ಅಂದ ನಂಬುನಕ್ಲಿಗೆ ಅಂದ ಬಾಳ ಒಂದು ತುಳುನಾಡವ್ರ ಮೇತೆ ಕೋಟಿ ಚಂದನ ಕಾನಿಕ ಬೆರಿಯ ಮೆರಿಯೋದು ಎಬ್ಬನ ಪೊರ್ತು ಮಾಡ ಕಲಿಯುಗ. ಕಲಿಯುಗ ಅಂದ ಕಲಿಯುಗ ಅಂದಾನ್ಲ ಅಂದ ಅಂದ ಹೌದು ಹೌದು. ಎಂಕ್ಲೇರ್ ನಂಬಿದ ಅಂದ ಅಂದ ಅಂದ್ರೆ ಎಂಕ್ಲೇರ್ ದುಜ್ಜಿನಲ್ಲ. ಎಂಕ್ಲ ಮುಲ್ಪ ಸಂಬಳ ಕೆಲಸ ಆಂಡಲ ಚಾಕ್ರಿ ಮಂತೊಂದುಲ್ಲ. ಎಂಕ್ಲ ಇದು ಕೊಡത്ത് ಪಾಡ್ಪ അതിന് രണ്ട് ഭാഗങ്ങളിലേക്ക് ಬೇಸಾಗಿ ಕೊಡ್ತು. ಅವು ಎಂಕ್ಲ ಪಂದು അതിനെ പണി ನಿಜ ಪಂದು ತೆರಿಪೋಡ. ఆయన నమ్మునట్లు అంచనా ఏరు కూడా ಅವೆ. ಅట్లా అయిన ಆತೆ ಪ್ರತಿಫಲ ಸಿಕ್ಕು ಗರಡಿದ ಬಗ್ಗೆ ಸಂಪೂರ್ಣವಾಗಿ ಸಂಪೂರ್ಣವಾಯಿನ ಮಾಹಿತಿನ ఇంకా తెలియనా. ತೆರ್ನ ಅವೆ ತೆರಿನ ತೆರಿಪಾದ ಗುರಿಗಳು ಎಂಕ್ಲ ಪಡಿಪಿರ ನಮ್ಮ ಯೂಟ್ಯೂಬ್ ಚಾನಲ್ ಅವು ಇಂಚಿನ ವಿಷಯ ಆದಿಪ್ಪು. ಕೆಲವು ಹೆಚ್ಚಿನ ಗೊತ್ತುಜಿ ಪಂಡ ನಮ್ಮ ಈ ಪರಿಸರ ಮಾತ್ರ ಗೊತ್ತು. ಇಂಚಿನ ಇಂಚಿನ ಅವೇತ ಉಂಡು ಪೋದು ಎಂಕ್ಲ ವೀಡಿಯೋ ಮಂತದ್ದು, ಎಂಕ್ಲ ವೀಡಿಯೋ ಎಂಕ್ಲ ಚಾನಲ್ ಅಪ್ಲೋಡ್ ಮಂತದ್ದು. ಅವಾಗ ಎಂಕ್ಲೆಗ್ ಮಸ್ತ್ ಸಹಕಾರ ಕೊರಿಯರು, ಮಸ್ತ್ ಸಲ್ಮೇರು ಎಡ್ಡಾವಡ್. ನನಲಾತ್ ದೀರ್ಘಕಾಲ ಇರೆಗ್ ಮುಲ್ಪ ಸೇವೆ ಪನ್ಪುನಂಚಿನ ಭಾಗ್ಯನ್ ಬೈದೆರ್ ಒದಗಾದ್ ಕೊರೊಡುಂದು ಕೇನೊಂದುಲ್ಲ. ఆరోగ్య భాగ్యం ఉంటుందా? ಖಂಡಿತ, ಆರೋಗ್ಯನೇ ಮುಖ್ಯ. కొరియర్ రావాలి నా సమయం. ಅವೆ, ಮಸ್ತ್ ಎಡ್ಡೆ. ಇತ್ತಿನ ಬಾರ್ ಕೊಡ್ತದೆ ನಮ್ಮ ಸಾನ್ನಿಧ್ಯ ಉಂಡು ಅಂದ್ ಪನ್ಪುನೇನೆ ಆ ತೋಜಿದ್ ಬತ್ತನಂಚಿನ ಜಾಗೆ ಕೋಟಿ ಚೆನ್ನಯರ್ನ ಆ ಒಂಜಿ ಕಾರ್ನಿಕದ ಜಾಗೆ ಬೇಳ ಬೈದರ್ಕಲ್ಲ ಗರಡಿ ಮುಲ್ಪ ಕಾರ್ನಿಕ ಮೆರೆಯೊಂದುಲ್ಲೆರ್. ಒವ ನಮ್ಮ ಇನಿ ಮಂತನಂಚಿನ ವೀಡಿಯೋ ನಿಗ್ಲೆ ಮಾತ್ರಗ್ಲ ಇಷ್ಟ ಆದಿಪ್ಪುಂದೆನ್ವೆ. ಏರ್ ಮಾತ ಸಬ್ಸ್ಕ್ರೈಬ್ ಮಲ್ತಿಜರ ಆಯ್ನಾತ್ ಬೇಗ ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಬೆಲ್ ಐಕಾನ್ ಪ್ಲಸ್ ಪ್ರೆಸ್ ಮಂತುದು ನಮ್ಮ ನೋಟಿಫಿಕೇಶನ್ ಆನ್ ಮಂತುದು ಆಯ್ನಾತ್ ಬೇಗ ನಿಗ್ಲೆ ವೀಡಿಯೋ ತಿಕ್ಕುಂಡುಂದ ತೆರಿಪಾಂದುಲ್ಲೆ. ಅಂಚೆನೆ ಐನಾತ್ ಬೇಗ ನನೊಂಜಿ ವೀಡಿಯೋದೊಟ್ಟಿಗೆ ನಿಕ್ಲು ದುಂಬು ತಿಕ್ಕುವೆ. ಸೊಲ್ಮೆಲು.